ದೇವರೇ ಬೇತಿ ಕೋಟೆ ಮಾರ ಅರಸಿನ ಶಕಿ. ನಮ್ಮ ಲೋಕದ ಜನಗಳು ಅನ್ಕಲ್ಚರ್ಡ್ ಪೀಪಲ್ ಮತ್ತ ಇತ್ತ ದಾನಾಣು ಮಾರಾಯ. ಸೋಜಿ ಪುಳ್ಯಗರೆ ಪರ್ದು ಪರ್ದು ತೈತಪ್ಪ. ಆ ಪಾತೆರ ಈ ಬಂದ್ರ ಬಲ್ಲಿಯಪ್ಪ ನಾದು ಇದೆಲ್ಲ ಪೋಪೆಂದು. ಇದು ಒಂದು ವಿಷಯ. ದಾನಾಣು ಮಾರಾಯ, ಎಂಗ್ ಲೇಟ್ ಆನಿ ಪೋಪೆ ಮಾರ. ಪೋಣ ಇದು ಕೋಡೆ ರೌಡಿತ್ತವೆ. ಯಾನು ಓಲೋಲು ನಿಂಗೆ ಗೊತ್ತುಜಿ ಮಾರ, ಯಾನು ಓಲಿತ್ತೆ ಪನು ಪುಣ್ಯ ಆತ್ಮ. ಐನ್ ಇಂಚ ಪನು ಪುಣ್ಯ ಎಂಚಿನ ಮಾರ ಬಟ್ಟಿನ ಪುರ ಕೊಡುಪೇರು ಎಂಚಿನ ಜಲ್ಲಿಯ ಮಾರ. ಚೆಕ್ ಅವು ಉರಿತ್ತು ನಡೆ ಪಾಡುವೇರು ಎಂಚಿನ ಸಿಮೆಂಟ ಎಂಚಿನ ಮಾರ. ಅತ್ತಪ್ಪ ಎಂಚಿನ ಅವು ಸೈನದ ಬಾರ್ದು ಬಿತ್ತು ಬಾರ್ದು ಮುಚ್ಚುವೇರು ಎಂಚಿನ ಮಂಡ ಮಾರ. ಅಲ್ಲೇ ಅವೇ ಈ ಕೂಡ ಮಣ್ಣ ಕೂಡ ಹಿಡಿತದ. ನಿಕ್ ಈ ತೇರು ಮಣಿಯರೆ ಈತ್ ಕೊಟ್ಟು ಗುರ್ದೆತ್ತದು ಕೌಂತದು ಗೋರಿಗಡ್ದ ಆಡ ಮಣ್ಣ ಗುಟ್ಟೆ ಪಂಡ ಮುಗೀಜ ಮಾರಯ. ಮಣ್ಣು ಹುಟ್ಟಿರ್ತಾರ ಯಾರು ಉಳಿತ ನಿಕ್ಕಿದಾನೆ ಮಾರಯ. ಕೋಡೆ ಮಣ್ಣು ಗುಡ್ಡಿಡ್ ಬೆಟ್ಟ ಬೆಟ್ಟ ಈ ಐದು ಮಣಿಯರೆ ಏನೋ ಮುಳುಗ್ತಾಯ್ನ ಮಣ್ಣು ಗುಡ್ಡದ ವಾ ಪೆಟ್ಟು ಮಾರಯ. ಮುಲ್ತ ಬೆಟ್ಟು ಗೊತ್ತುಂಡ ಯಾಂಗ್ ಅಲ್ಪವೇ ಅಲ್ಲ ಅಲ್ಪ ತೊಲಗೆ ಅಲ್ಪ ಕಿಕ್ಕ ಪೆಟ್ಟು ಮುಲ್ತ ಮಂಡೆ ಬೆಚ್ಚರು.